ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಸೊ ಲಾಸ್ಟ್ ವ್ಲಾಗ್ ಬಂದಿತ್ತೆ, ನೆಕ್ಸ್ಟ್ ವ್ಲಾಗ್ ಫಾರ್ ಶೋರ್ ಕನ್ನಡ ಮಂಗಳೂರು ಕನ್ನಡ ಪಾತಿರ್ವೆ ಅಂದು. ಬಟ್ ಇತ್ತೆ ಒಂಜಿ ಟ್ರಯಲ್ ಕೊರಿಯೆ ಟ್ರಯಲ್ ಫುಲ್ ಫ್ಲಾಪ್ ಆಂಡ್ ಇಂಕ್ ಸರಿಯಾ ಒಂದಿಜ್ಜಿ ಆನು ಮಂಗಳೂರು ಕನ್ನಡ ಪಂಡದ ಐಟ್ ಫುಲ್ ನಾರ್ಮಲ್ ಕನ್ನಡನೇ ಬರೋಂದುಂಡು. ಇಂಕ್ ಏತ್ ಟ್ರೈ ಮಲ್ತಂದಲ್ಲ ಖಾಲಿ ಚಂದ ಉಂಟ ಬರ್ತದೆ ಹೋಗ್ತದೆ ಅವು ಬಿಡ್ದು ಬಾಕಿದ ಪೂರ ವರ್ಡ್ಸ್ಲ ನಾರ್ಮಲ್ ಬರೋಂದುಂಡು. ಇಂಕ ಅವು ಪಟ ಪಟ ಪಾತೆರರೆ ಒಂಜಿಜ್ಜಿ ಸ್ಟ್ರಕ್ ಬ್ಯಾಂಗ್ಳೂರ್ ಕನ್ನಡ ಬರೋಂದುಂಡು. ಸ್ಟ್ರಕ್ ಮಲ್ತ್ ಪಾತೆರರೆ ಇಂಕ್ ಎಡ್ಡೆಲ ಆಪುಜಿ ಎಂಕೆ ಎನ್ನ ವಿಡಿಯೋ ತುನಗ ಓ ಮೈ ಗಾಡ್ ಅಂತ ಫೀಲ್ ಆಪುಂಡು. ಬೊಕ ನಾವು ಡ್ರಾಮಾ ಮಲ್ತಿನಲೆಕಲ್ಲ ತೋಜುನಿ ಕಲೆಗೆ. ಸೊ ಅಂಚ ಅದು ಒಂದು ವ್ಲಾಗ್ ತುಳುಟೆ ಮನ್ಪೆ, ನೆಕ್ಸ್ಟ್ ವ್ಲಾಗ್ ಟ್ರೈ ಮನ್ಪೆ ದಾಯ್ಪಂಡ 2 takes ಆಂಡು 2 takes ಇಡ್ಲ ಯಾನ್ ಫ್ಲಾಪ್ ಆಯೆ 3 ಆಂಡ ಓಕೆ 3 takes ಆಂಡು 3 takes ಇಡ್ಲ ಏನ ಕನ್ನಡ ನಾರ್ಮಲೇ ಬರೋದುಂಡು. ಪಂಡ ನಡು ನಡುಟು ಮಂಗಳೂರು ಕನ್ನಡ ಬರೋದುಂಡು ಬೊಕ ಪೂರ ನಾರ್ಮಲ್ ಕನ್ನಡ. ಯಾಕೆ ಮಂಗಳೂರು ಕನ್ನಡ ಮಲ್ತಿದಿನ ವ್ಲಾಗ್ ಅಂದ್ ನಾನು ಎಂಚ ಟೈಟಲ್ ಪಾಡುನು. ಸೊ ಅಂಚ ಅದು ಇತ್ತೆಂಕುಲು ದೂರ ಪಿದಾಡ್ದ ಪಂಡ 5:30 ಗಂಟೆ ಆಂಡು ಲೇಟ್ ಆಂಡು ಒಂಚೂರು ತರೆಗೆ ಪೂರ ಎಣ್ಣೆ ಪಾಡ್ದಿತ್ತೆ ಅಂಚ ಮೀದು ಪೂರ ಬನ್ನಾಗೊಂತೆ ಲೇಟ್ ಆಡು ಎಂಕುಲು ಏನ ಡ್ರೆಸ್ ಒಂಜಿ ಸ್ಟಿಚಿಂಗ್ ಕೊರ್ದಿತ್ತೆ. ಅವು ಅವೇನು ನಾನು ಕನ್ನರಿ ಪೋಂದುಲೆ ಬೊಕ್ಕ ಒಂಜಿ ಡ್ರೆಸ್ ಆಲ್ಟ್ರೇಷನ್ ಕೊರ್ತೀನಿ ನಾವು ಅವಲೇ ಉಂಡವು ನಾನೆಲ್ಲ ತಿಕ್ಕಿದ್ಜಿ ಅವು ಉದಾದನ ಐತೆ ಪೋಪೆ ಆಂಗ ಆ ಶಾಪಿಗ್ಲ ಪೋದೆ ನಾತು ನಾನು ಕೇಂದ್ರ ಬರರೆ ಉಂಡು ಅವಲ ಬೊಕ್ಕ ಅಂಚ ಪಿದಾಡ್ದಿನಿ. ತನಿಷಿನಿ ಬುಕ್ ಮುಟ್ಟುದು ಜದ ಐಪಂಡ ಆಗ ಒಂಜಿ ಚಾನ್ಸ್ ಹಿಂಗೆ ಪೋರೈತು ನಾನು ಬುಕ್ಕದ ಪಿರ ಹೊಡ್ಸ್ಕುಲ್ಲಿ ಅಂಡ ಅವಲೇ ಒರಿವೆ ಬೊಕ್ಕ ಲೇಟ್ ಆಪುಂಡು. ಟೈಲರ್ ಶಾಪ್ ಪೂರ ಬೇಗ ಕ್ಲೋಸ್ ಆಪ್ನತೆ ಅಂಚ ಆಯ್ನ ಚಾನ್ಸ್ ತಿಲ್ಲ ಏನು ಎಕ್ಸ್ಪ್ರೆಷನ್ ತಿಲ್ಲ ಭಾರಿ ಖುಷಿ ಇಟ್ಟುಲೆ ಇಂಚಿನ ಖುಷಿ ಮಾರೆ ಯಾನ್ಲ ಅಂಚನೆ ಇತ್ತು ಆ್ಯಕ್ಚುಲಿ. ಸೊ ಎನ್ನ ಬುದ್ಧಿ ಆಗಿ ಬರೋಡುತ್ತೆ ಒಂಚೂರು ಅಣ್ಣಲ್ಲ ಅಂಚ ಆಗಿ ಬೈದು ನಾತೆ ಓದರೆ ಇಂಚೆ ಪಂಡ ಎಂಕುಲ ಭಾರಿ ಖುಷಿ ಓದರೆ ಉಂಡು ಪಂಡ ಎಂಕುಲ ಭಾರಿ ಬೇಜಾರಿತ್ತನೆ. ಸೊ ಅವು ಎನ್ನ ಬುದ್ಧಿ ಒಂಚೂರು ಟ್ರಾನ್ಸ್ಫರ್ ಆತನು. ಬಟ್ ಯಾನ್ ಬುಟ್ ಪೂಜಿ ಬಿಕಾಸ್ ಯಾನ್ ಎಂಚ ಅಂಡಲ್ಲ ಒಪ್ಪೆ ಹಿಮೇಕ್ ಯಾನ್ ಮಸ್ತ್ ಸ್ಟ್ರಿಕ್ಟ್ ಆದಲೆ. ಸೊ ಐನ್ ಮುಕ್ಕಲ ಅವನು ಬೇಗ ಬೇಗ ಪಿದ್ದ ಉಂದೆಕ್ ಪಂಡ ಉಂದೆ ಆ್ಯನಿಮಲ್ ಅತ್ತ you're a monkey man. Okay, let's go ನಮ್ಮ ಪಿತಾಡ್ ಬಾ ರಿಕ್ಷಾಡ್ ಪೋರೇಡು ನನ್ನ ರಿಕ್ಷಾ ತಿಕ್ಕರೆ 10 ನಿಮಿಷ ಕಾಪರೆ ಉಂಡು ಯಾನು 1 ನಿಮಿಷ ಡುಂತ್ವೆ ವೆರಿ ಈಜಿ ಫುಲ್ ತೂಲಾಗಿತ್ತು ನೀ ಸ್ವಲ್ಪ ಬಲ್ಬು ಬತ್ತದು ಮೋನೆ ಫುಲ್ ಲೆಕ್ಕ ತೋಜುಂಡು. ಲೆಟ್ಸ್ ಗೋ ಐಕೆ ಪೌಡರ್ ಪಾಡೇರು ಬರ್ಲಿ ಏನ ಡೆಸ್ಟಿನೇಷನ್ ರೀಚ್ ಆಯ್ಯಾನು ದಾದೆ ಗೊತ್ತಿದೆ. ಒಂಜಿ ರಿಕ್ಷಾದಾರ್ ತಿಕ್ಕಿ ಭಾರಿ ಎಡ್ಡೆಂತಿನಾರ ಅವ್ಯಾರು ಮಸ್ತ್ ಎಡ್ಡೆಂತಿನಾರ ಬಾಲೆಜಿ ಇದಿತ್ತೆ ಪೂರ ಏತು ಶೋಕು ಉಣ್ಣು ಮಲ್ತೇರು ಗೊತ್ತುಂಡೆ ಮಸ್ತ್ ಎಡ್ಡೆಂತಿನಾರು ಒಂಚು ಪನ್ನರ ಇತ್ತನೆ ಕಲೆಗೆ. ಲೆಟ್ಸ್ ಗೋ ಬಾಬು ಇಂದ ಜೇದಿತ್ತೆ ಪಾಪ ಜಪ್ಪಡು ರಿಲ್ಯಾಕ್ಸ್ಡ್ ಜಪ್ಪಡು ಆಯೆ ಅಂತ ಪೂರ ಪಂಡೇರು ಪಾಪ ಎಡ್ಡೆಂತಿನಾರು ಮಸ್ತ್. ಗುಡ್ ಮಾರ್ನಿಂಗ್ ಬರ್ಸ ತುಯರೋ ಏತ್ತು ಜೋರ್ದ ಬರ್ಸ ನೆಕ್ಸ್ಟ್ ಡೇ ಡುಲ್ಲೆಯಾನೆ ಇನಿ ಸ್ಯಾಟರ್ಡೇ ಕೋಡೆ ಆಡೆ ಪೋಯಿ ಬೊಕ್ಕ ಅಲ್ಪ ರಡ್ಡು ಕಡೆ ಬೇತೆ ಬೇತೆ ಟೈಲರ್ ಶಾಪ್ನವಳು ಕೊಡ್ತೀನಿ. ಒಂಜಿ ಸ್ಟಿಚಿಂಗ್ ಕೊಡ್ದಿತ್ತೀನಿ ಒಂಜಿ ಆಲ್ಟ್ರೇಷನ್ ಕೊಡ್ತೀನಿ ಅವು ಕೊಡ್ದು ಮಸ್ತ್ ಹಿಡ್ದಿಂಚಿ ಪನೊಂದುಲ್ಲೈತೆ ಉಂಡು ಇತ್ತೆ ಆತುಂಡು ಪಂತೀರಿ ಯಾನ್ ಕೊಡೆ ಅವೇನು ಕನ್ನಡ ಎನ್ಪೋನಾಗ ಒಂಜಿ ಟೈಲರ್ ನಡೆ ಪೋದು ಒಂಜಿ ಸ್ಟಿಚ್ ಆತಿನ ಡ್ರೆಸ್ನ ಪತೊಂದು ಯಾನೇನಿ ಅಡೆಗ್ಲ ಪೋದು ಅವು ಕೈತಲ್ಡ್ ಇಕ್ತೀನಿ ಆ್ಯಕ್ಚುಲಿ ಆತದಲ್ಲ ದೂರ ಇತ್ತಿಜಿ ಅಡೆಗ್ಲ ಪೋದು ಅವೆಲ್ಲ ಪತೊಂದೇ ಬತ್ತು ಫೈನಲಿ ಮುಗಿ ಆತನದ ಅಂದು ಯಾನೇನಿ ಆತನನ್ನು ಪಂತುಜೇರಿ ಅಂತ ಕಾಲ್ ಮಾಡ್ತಿಜಿ. ಬಟ್ ಆದುಪ್ಪುನು ಒಂದು ಪಂತೀರಿ 1 week ಬಿಫೋರೆ ಆಪುಡು ಬಲೆ ಅಂದು ಪಂದಿತ್ತೇರು 1 week ದುಮ್ಮು ಕಾಲ್ ಮನ್ಪುನಾಗ ಪಿರ ಆ್ಯಂಡ್ ಕಾಲ್ ಮಲ್ದಿಜಿ ಮೋಸ್ಟ್ಲಿ ಆತನ ಒಂಚು ನಂಬಿಕೆ ಉಂಡು ಎಂಕೀಸಲ್ಲ. ಸೊ ಅಂಚ ಅದು ಕಾಲ್ ಮಲ್ಪದೆ ಸೀದಾ ಪೋದು ಕಲೆಕ್ಟ್ ಮಾಡ್ಕೊಂಡು ಬರ್ಕ ಆಯ್ಜಿಂದ ಅವಳಿ ಉಂಟು ಆ ಪೊಲ್ಲದು ಆಲ್ಟ್ರೇಷನ್ ಮಲ್ಪದೆ ಕನಕ ಎನ್ನತ್ತಿದ್ದಾಡಿ. ಬಟ್ ಅವು ಸ್ಟಿಚ್ ಆತಿನ ಡ್ರೆಸ್ಸಿನ ಪದೊಂದು ತಿರ್ತು ಜಪ್ಪುನಾಗ ಫುಲ್ ಕತ್ತಲೆ ಆತುಡು ಫುಲ್ ಮುಗಲು ಬೊಕ್ಕ ಹಿಂಗೆ ಗೊತ್ತಾಡು ಉಂತುನ ಬರ್ಸ ಅತ್ತೆ ಆಯ್ತು ಜೋರು ಬರ್ಕೊಂಡಿತ್ತೆ ಅಂಚದಾನ ಮತ್ತೆ ಸೀದಾ ಇಲ್ಲಾಗೆ ಪಿದಾಡ್ಗೆ ಅದೇ ಇಲ್ಲಕ್ಕೆ ಪಿದಾಡ್ನೆ ಎಡ್ಡೆ ಆಯ್ತು ಫುಲ್ ಜೋರ್ದ ಬರ್ಸ ಕೊಡೆ ഞാൻ പോദിത്തുണ്ട എനിക്ക് തനിഷിന് ലെതോം പോരെ ಕಷ್ಟ ಆಪುನು ಬರ್ಸದಪ್ಪ ಗಾಯ ಚಂದಿ ಆಪಿನ ಪೂರ ಟೆನ್ಷನ್ ಆಪುನು ಹೊರ ಗಡಿ ಜ್ವರ ಬರ್ಪುನು ಅವು ಒಂಜಿ ಮಲ್ಲ ಬಚ್ಚ ಮಂಡೆ ಬೆಚ್ಚ ಹಾಕೊಂಡು ಜೋಕ್ಲೆಗ್ ಜ್ವರ ಪೂರ ಬರ್ತೀನಿ. ಸೊ ಸೀದಾ ಇಲ್ಲಾಗೆ ಬತ್ತೆ ಆಂಡ ಇನ್ನು ಪೋಪೇಜಿನ ನೆಕ್ಸ್ಟ್ ವೀಕ್ ಮಂಡೆ ಮಿನಿ ಪೋಪೆ ಅದಾದ ಪಡ ಇಂಟ್ರೆಸ್ಟ್ ಪೋನೆ ಅಂಕಿದವು ಅವಲೇ ಇತ್ತಿದ ಅವಲೇ ಉಂಡು ನನ್ನೆಲ್ಲ ಅಂಚ ಅವು ಪಟ್ಟ ಅರ್ಜೆಂಟ್ ಬೋರ್ಡ್ ಒಂದು ಕೊಡ್ತೀನಿ ಅಂಕಿ ಅತ್ತೆ ಅವು ಫಂಕ್ಷನ್ಗೆ ಅಂದೆ ತೊಂದಿನ ಆತು ಇಂಚನೆ ಒಂಜಿ ಖುಷಿ ಅದು ಇಷ್ಟ ಹೊಡೆದೆ ತೊಂದಿನ ಹಂಗೆ ಏಪ ಎನ್ನ ಬರ್ಡೇದ ದುಂಬುಡ್ದು ತೊಂದಿನ ಅಂಕಿ ಅವು ಬರ್ಡೇಗೆ ಪಾಡ್ಗ ಅಂದು ಎಣ್ಣಿಗೆ ಬರ್ಡೇ ಇತ್ತೀನಿ ಏಪ್ರಿಲ್ ಅದು ಮೇ ಅದು ಜೂನ್ಲ ಮುಗಿ ಜುಲೈ. ಸೊ ಅಂಚ ಅವು ಕತೆ. ಸೊ ಇನ್ನಿತ ಕಾಡಿದ ದಿನ ಶುರು ಆತನು ಎನ್ನ ಕೆಲಸ ಎಲ್ಲ ನನ್ನ ಶುರು ಆಪನು ಇನ್ನು ಸ್ಯಾಟರ್ಡೇ ತನಿಷ್ ಬೇಗ ಬರ್ಪೆ
ಬೊಕ್ಕ ಎಲ್ಲೇ ದೂರನ ಪೋವರೆ ಉಂಡು ಸೊ ದೂರ ಪೋಯಿ ನಿಕಲೆ ನೆಕ್ಸ್ಟ್ ವ್ಲಾಗ್ ಗೊತ್ತಾಪು ನಾವೇ ಕಾದೊಂದುಪ್ಲೆ ಬೊಕ್ಕ ವಿಡಿಯೋನ ಶೇರ್ ಮಾಡಿ 1:00 ನಾನು ಒಂಜಿ 5 minutes ಉಂಡು ಬುಲ್ಪುಂಡ ಎಸ್ 1:00 ನಾನು ಒಂಜಿ 5 minutes ಉಂಡು ತನಿಷ್ ಬರರೆ ಎಂದು ಕಾತೊಂದುಲ್ಲೆ ಯಾನೆಲ್ಲ ಎತ್ತ ಬತ್ತಿನ 12:30 ಇಲ್ಲಡುಪ್ಪೈತೆ ನಾನು ಬಸ್ಸಿಗೆ ಪಾಡ್ದೆ ಖಾಲಿ ಇಲ್ಲಗ್ ಬುಡರೆ ಮಾತ್ರ ಅಂಚಾಯ್ ಬಂದಾಗ 1:00 1:15 ಓಪನರೆ ಸಾಧ್ಯ ಇಜ್ಜಿ ಮೋಸ್ಟ್ಲಿ ಒಂಜಿ ನಿಮಿಷ ದಾದನ ಕ್ಯಾಮರಾಗ ದಾದನ ಪಸೀತ ಲೆಕ್ಕ ಆತುಂಡು ಅಂಚದು ಯಾನ್ ಕಾಲ್ ಹಿಡಿತ್ತೆ ಎನ್ನ ಮೋನೆದ ಬೆಗರೆ ಹೆಕ್ ಪತ್ತುದಿಡ ಅಂದರೆ ಇನಿ ಒಂಚೂರು ದಮ್ಮುಂಡು ಆತ ಬೆಗರ್ಜಿ ಬಟ್ ಮೋನೆ ಸ್ಟಿಕ್ಕಿ ಆಪುನೇನ ಆಯಿಲ್ ಫೇಸ್ ಅತ್ತೆ ಅಂಚವು ಮೋಸ್ಟ್ಲಿ ಎನ್ನೆಲ್ಲ ಕ್ಯಾಮರಾದ ಲೆನ್ಸಿಗೆ ಒಂಚೂರು ಎಣ್ಣೆದ ಪಸೆ ಆತನ ತೋಜೋಡು ಅಂಚ ಮೋನೆ ಒಂಜಿ ಥರದ ಅದನ್ನು ಗ್ಲೋಯಿ ತೋಜೋಡು ಐ ಡೋಂಟ್ ನೋ ಬಟ್ ನಾಟ್ ದಿಸ್ ಮಚ್ ಗ್ಲೋ ಏರಿಗೆ ಉಪ್ಪುನತಿ ಯಾನಿನಿ ಒಂಜಿ ಎಗ್ಗದ ಒಂಜಿ ರೆಸಿಪಿ ಮಲ್ತದೆ ಒಂಜಿ ಪೊಸಾತ್ ರೆಸಿಪಿ ಅವು ಯಾನ್ ಇಂಚೆನೆ ತೂಯಿನಿ ಅವೇನು ಯೂಟ್ಯೂಬ್ ಬಿಡು ತೂಯಿನಿ ಎಗ್ಗದ ಬೇತನೆ ಒಂದು ಡಿಫ್ರೆಂಟ್ ಆಯ್ನ ಗ್ರೇವಿ ಮಲ್ತದ ಅದಾಂಡಲ ಅಂಡ್ ಫೀಲ್ ಆಂಡ್ ವೈ ಖುಷಿ ಬರ್ತೇನೆ ಇಚ್ಚಿ ಪೊಕ್ಕಾಯ ಅವು ಇಂಚೆ ಜನ ಕುಲಿಯರಾಂಡ ಇಂಚಿ ಪೊಂಡ ಕಲ್ಕೊಂಡೆ ಇಪ್ಪುಂಡು ಐಕ್ ಕೆಲವೇರೆ ತೂಂಡ ಆಪುಜಿ ನೀಟ್ ಡ್ರೆಸ್ ಮಲ್ತಿನ ಕಲೆ ಬಾತ್ ಮನ್ಪುಜಿ ಒಂಚೂರು ಕ್ಲೌಸಿ ಅದು ಒಂಜಿ ತರ ಹಾಕಲ್ಲ ಡ್ರೆಸ್ ಪೂರ ಎಡ್ಡೆಚ್ಚಿ ಅಕಲೆಗೆ ಅವು ಕಲ್ಕೊಂಡು ಐಕ್ ಇಷ್ಟನೇ ಆಪುಜಿ ಅಕಲೆ ತುಂಡದ ಆಪು ನಂದಿಜ್ಜಿ ದೇರ ಬೈದೇರ ಕೆಪ್ಪಾಪ ಕೆಲವೇರು ಓಕೆ ಮೊಕ್ಕುಲ್ ಬೈದೇರು ಡಸ್ಟ್ಬಿನ್ ಕೊನಪುನಕು ಬೈದೇರು ಎಂಕಲ್ನ ಡಸ್ಟ್ಬಿನ್ ಮುಟ್ಟು ಐಕ್ ಇಷ್ಟ ಆಪುಜು ಎಂಕಲ್ನ ಡಸ್ಟ್ಬಿನ್ ಬುಡ್ಲೆ ಅನ್ಪನ್ಪುನ ಲೆಕ್ಕ ಉಂಡೆ ಓಕೆ ಒಂಚು ಎಗ್ಗದ ರೆಸಿಪಿ ಮಲ್ತಿ ಇಂಚನೆ ಪನ್ಪೆ ದಾದ ಮಾತ ಪಾಡಿ ನ್ಯಾಲ ಯೂಟ್ಯೂಬ್ ಉಡ್ತುದು ಮಲ್ತಿನ ರೆಸಿಪಿ ಅವು ದಾದನೆಲ್ಲ ಡಿಫ್ರೆಂಟ್ ಆದ ಎಗ್ ರೆಸಿಪಿ ಮಲ್ಪುಗ ಅಂತ ಫೀಲ್ ಆಂಡು ಸಿಂಪಲ್ ಆದ ಉಂಡು ಎಣ್ಣೆಗೆ ಈರುಳ್ಳಿ ಪಾಡೋಡು ಎಣ್ಣೆ ಈರುಳ್ಳಿ ಫ್ರೈ ಆಗ್ಬೇಕ ಐಕ್ ದಾದ ಪಾಡೋಡ್ ಪಂಡ ತನೀಶ್ ಬರ್ಪೇನ ಅಂದು ಗಡಿ ಅಲ್ಪ ತೂಪುನು ಬಸ್ ಬರ್ತನ ಅದು ಎಣ್ಣೆಗೂ ಈರುಳ್ಳಿ ಪಾಡೋಡು ಈರುಳ್ಳಿ ಒಂಚೂರು ಫ್ರೈ ಆಗ್ಬೇಕ ಮಸ್ತ್ ಕರಂಚಾವ್ಚಿ ಈರುಳ್ಳಿ ಫ್ರೈ ಆಗ್ಬೇಕ ಐಕ್ ಚಿಲ್ಲಿ ಪೌಡರ್ ಅರಿಶಿನ ಬೊಕ್ಕ ಕೊರಿಯಂಡರ್ ಪೌಡರ್ ಬೊಕ್ಕ ಬರ್ತಿನ ಬಸ್ ಇಜ್ಜಿ ಕ್ಯುಮಿನ್ ಪೌಡರ್ ಇದು ಪೂರ ಪಾಡ್ದು ಫ್ರೈ ಮಲ್ಪೊಡಾವೆ ಅವಾಯ್ ಬೊಕ್ಕ ಒಂಜಿ 2 minutes ಫ್ರೈ ಆಗ್ಬೇಕ ಪೌಡರ್ ಪೂರ ಪಾಡ್ದು 2 minutes ಫ್ರೈ ಆಗ್ಬೇಕ ಐಕ್ ಮೊಸರು ಪಾಡ್ದು ಬೊಕ್ಕ ಏತ್ ಬೋಡೋ ನೀರು ಮೊಸರಿಲ್ಲ ಒಂಜಿ 2 minutes ಒಂಚೂರು ಫ್ರೈ ಮನ್ಪ್ಲೆ 1 minute ಅಥವಾ 2 minutes ಫ್ರೈ ಮತ್ತದು ಮೊಸರು ಪಾಡಿಬೇಕ ಐಕ್ ಏತ್ ಬೋಡೋ ನೀರು ಪಾಡ್ದು ಬಾಯ್ಲ್ಡ್ ಎಗ್ ಪಾಡೋಡು ಮಾತ್ರ ಎಗ್ಗಿನ ಬಾಯ್ಲ್ಡ್ ಮಂತಿ ಬೊಕ್ಕ ಒಂಚೂರು ಪ್ಯಾನಿಡ್ ಒಂಚೂರು ಎಣ್ಣೆ ಐಕ್ ಒಂಚೂರು ಅರಿಶಿನ ಒಂಚೂರು ಉಪ್ಪು ಒಂಚೂರು ಚಿಲ್ಲಿ ಪೌಡರ್ ಪಾಡ್ದು ಎಗ್ಗನ್ನ ಫ್ರೈ ಮಲ್ಪೋಡು ಹೋಲ್ ಎಗ್ ಕಟ್ ಮಲ್ಪೋಚಿ ಇಡೀ ಕೆತ್ತಿನ ಬೇಯ್ಪಾದ ಫ್ರೈ ಮಲ್ತದಿನ ಎಗ್ಗನ್ನ ಈ ಗ್ರೇವಿಗೆ ಪಾಡೋಡು ಬೊಕ್ಕ ಎಗ್ಗದೊಟ್ಟಿಗೂ ಕ್ಲೋಸ್ ಮಲ್ತದಿಲ್ಲ ಲಿಡ್ಡು ಒಂದು 5 minutes ಕೊದ್ಯಾಲೆ ಅವು ಐತಾತೆಗೆ ಆಯ್ತೋಲ್ಲ ಎಗ್ಗದ ಫ್ಲೇವರ್ ಪೂರ ಬಿಡೋಡು ಒಂದು 5 minutes ಅವೇನು ಅಡೇಗೆ ದಿಲೆ ಸ್ಲೋಟು ಅವೆ ಬೊಕ್ಕ ರೆಡಿ ಆಂಡ್ ಉಪ್ಪು ಪೂರ ತೂದು ಪಾಡ್ಲೆ ಬೊಕ್ಕ ಲಾಸ್ಟ್ ಕಸೂರಿ ಮೇಥಿಲ ಕೊತ್ತಂಬರಿ ಸೊಪ್ಪುಲ ಪಾಂಡು ಅಡಿಗೆ ಒಂಜಿ ಎಗ್ ಗ್ರೇವಿ ರೆಡಿ ಆಪುಂಡು ಎಂಕ್ ಇಷ್ಟ ಆಂಡ್ ನಿಕಲಿಗೆ ಇಷ್ಟ ಆಪುಂಡ ಟ್ರೈ ಮನ್ಸದು ತೂಳೆ ಅವೆ ಯಾನ್ ರೆಸಿಪಿ ತೋಚ್ಪಾಯ್ಜಿ ಇಂಚನೆ ಬಾಯಿ ಪಂಡೆ ನಿಕಲಿಗ್ಲ ಬೇಗ ಪಂಡ ಖುಷಿ ಆಪುಂಡತೆ ರೆಸಿಪಿನ ಆಯ್ಕೋಸ್ಕರ ಸೊ ಶಾರ್ಟ್ ಅಂಡ್ ಸ್ವೀಟ್ ಆಯ್ನ ವಿಡಿಯೋ ಯಾನ್ ಇಡೆಗೆ ಎಂಗ್ ಮನ್ಸದಿಲ್ಲೆ ನೆಕ್ಸ್ಟ್ ವ್ಲಾಗ್ ವಿಲ್ ಬಿ ಫ್ಯಾಮಿಲಿ ವ್ಲಾಗ್ ದೂರನ ಪೋವೊಂದಿಲ್ಲೆ ಎಂಗೊತ್ತುಜಿ ಯಾನೇತ್ ಕ್ಯಾಪ್ಚರ್ ಮಲ್ಪರೆ ಆಪುನು ಅಲ್ಪ ಅದು ಬಟ್ ನಿಕುಲ್ ಮಾತೆಲ್ಲ ವೀಟ್ ಮನ್ಸದುಪ್ಲೆ ದಾಟ್ಸ್ ಆಲ್ ಫಾರ್ ಟುಡೇ ಪಿರತಿಕ್ಕು ಆಯ್ನಾತ ಬೇಗ ಬಪ್ಪನಿ ಪಸದ ಆಯ್ನ ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಶೇರ್ ಮಲ್ತನ ನನಲ ತೋಂಜಿ ಮಸ್ತ್ ಜನ ತುನ ನನಲ ತೋಂಜಿ ಇಂಟ್ರೆಸ್ಟಿಂಗ್ ವಿಡಿಯೋಸ್ ಮಲ್ಪುಗ ಅಂತ ಫೀಲ್ ಆಪು ನಿಕು ತೂಜಿನ ಎಂಕಲ ಇಂಟ್ರೆಸ್ಟ್ ಉಪ್ಪುಜಿ ಯಾನ್ ಇಂಚನೆ ಮಲ್ಪೆ ವ್ಲಾಗ್ನ ಶಾರ್ಟ್ ಅಂಡ್ ಸ್ವೀಟ್ ಅದು ಸಿಂಪಲ್ ಅದು ಸೊ ಶೇರ್ ಮಲ್ಪುಲಿ ಮಸ್ತ್ ಜನ ತುಲೆ ಥ್ಯಾಂಕ್ ಯು ಸೋ ಮಚ್ ಟೇಕ್ ಕೇರ್ ಮಾತೆಲ್ಲ ಬಾಯ್ ಲವ್ ಯು ಲಾಟ್ಸ್ ಆಫ್ ಲವ್ ಬಾಯ್